ಎನ್ನ ಪುಳ್ಳಿ. ಇರ್ನ ಪುಲ್ಲಿ. ಎನ್ನ ಪುಳ್ಳಿ. ಎನ್ನ ದೊಡ್ಡ, ಎನ್ನ ಎಲ್ಲಿಯ ದೊಡ್ಡ, ಎನ್ನ ಪಪ್ಪ ದೊಡ್ಡ. ದೊಡ್ಡ ಬಾಯ್, ಅಜ್ಜ ಬಾಯ್. ತಿಕ್ ತಿರ್ತು ಬಾಡು, ತಿರ್ತು ಬಾಡು, ಬಾನೆಟ್ ಬಾಡು. ತೋಪದ ಕೈತಲ್ಲ ಅಡಿಗೆ ಮೇರ್ನಾಗೆ ಸೂಪ್. ಸುಲ್ಮೆಲು ಮಾತಿರಗ್ಲ ಮದಿಮೆಗ್ ಓ ಮದಿಮೆಗ್ ಪೋದು ಬತ್ತಿ ಬೊಕ್ಕದ ಬ್ಲಾಗ್ ಕಂಟಿನ್ಯೂ ಆವೊಂದುಂಡು. ಐತಾರನೆ ಯಾಕುಲು ಮದಿಮೆ ಪೋದು ಬತ್ತಿನ ವೀಡಿಯೋ ನಿಕ್ಲೆಗ್ ಒಂಜಿ ಬರ್ತದು. ಒಂಜಿ ಸಂಡೇನ ರಡ್ಡ್ ಡಿವೈಡ್ ಆಪುಂಡು. ಬಯ್ಯದ ಬೊಕ್ಕ ಕಾಡ ಪಂತಲ್ಲ ನಿಕ್ಲೆ ಬಯ್ಯ ಕೊಯರ್ ಉಂಡು. ಅಂಚೆಟ್ ಬಯ್ಯ ಪಿದ ಬಯ್ಯത്തെ ಕೊಯರ್ ಉಂಡು. ಬೇರೆ ಪಂಡ ನೆಂಡು ಬತ್ತೆರ್ ಅರೆಗ್ ಎಂಕಲ ಪೂರ ಚಾಪರ್ದ ಆತುಂಡು. ಕಡೆ ಬತ್ತಿಗೋಡು ಚಂಡಿ ಅವನು ಬೈದತ್ತ ಬರ್ಸಾಗ ಚಳಿಟ್ ಕೊಂಬಾರ ಇತ್ತು. ಬಿಚ್ಚ ಬಿಚ್ಚ ಚಾಲ ಶೋಕು ಕಾಂಡದ ಬಂದ ಇತ್ತು ಪುಂಡಿ. ಅಂಚ ನೆಸಲ್ ಪುಂಡಿಲ ಮಂತದು ಚಾ ಒಂಜಿ ಪರ್ದು ಮನೀ ಪಂಡೆ ಕುಲ್ದಿನ. ಆತು ಚಳಿ ಇತ್ತು. ತರವೇನ ನೆನಪು ಚಾ ಪರ್ದು ಆತ್ನ ಸಕ್ಕರೆ ಪಾಡಿಯ ನಿಜ ನೆನಪಿಜ್ಜಿ ಚಾ. ಹಾ ಪೋಲೆ ಮಾಮ ಒಲ್ಲೆರು ಪಾಡ್ದಿಜಿ ಸಕ್ಕರೆ. ಹಾ, ಬೇಗ ಬೇಗ ಬಿದಾಡ್ಲೆ. ಅಲೆಗು ಅಲೆಗ್ ಒಂಜೇ ಅಂಗಿ ಇಪ್ಪುನತ, ಒಂಜೇ ಅಂಗಿ ಪಾಡ್ನು, ಬೇತೆ ಅಂಗೆ ಪಾಡುಜಿ ಪೊಣ್ಣು. ಅಲೆಗ್ ಅಂಗಿ ಇಜ್ಜಾತ ಪಾಪ, ಒಂಜೇ ಅಂಗಿ ಇಪ್ಪುನತ ಪಾಡು. ಬಯ್ಯದ ಮೇಕಪ್ ರೆಡಿ ಆಂಡ್, ಬಯ್ಯದ ಏಸ ಚೇಂಜ್ ಆಂಡ್, ಬಯ್ಯದೆಕ್ ರೆಡಿ ಆಂಡ್. ದೂರ ಪೋಪುನು ಪಂದ್ಯಾನ್ ಪನ್ಪುಜಿ. ಇಡ್ಲೆ ಟೈಟಲ್ ದುಡ್ಡು ಗೊತ್ತಾ ಆಂಡಲ ನಮ ಪೋಂದು ಪೋಂದು ತೂವೊಂದು ತೂವೊಂದು ಪೋಯಿ ಪಿದಾಡ್ರೆ ಗಂಟೆ ಏಲ ಉಂಡು ಇದು ಏಳು ಆಂಡ್ ಆಲ್ರೆಡಿ. ಬೇಗ ಪೋತು ಲೇಟ್ ಆಂಡ್ ದಾದ ಬರ್ಸಾಗ್. ಪರ್ಫೆಕ್ಟ್. ಕಾಂಡೆ ಓ ಸೀರೆ ತುತ್ತುನು ಪಂದ ಅವಂತುಂಡು. ಇತ್ತೆ ಸೀರೆ ಪಾಡ್ನ ಚೂಡಿದಾರ್ ಪಾಡ್ನ, ಚೂಡಿದಾರ್ ಪಾಡ್ನ ಟಾಪ್ ಪಾಡ್ನ ಅಂದ ಅವಂತುಂಡು. ಇಂಚೇನತ ಲೇಡೀಸ್ ಪಂಡ ಇಂಚೇನೇನಾ? ಲೇಡೀಸ್ ಪಂಡ ಇಂಚೇನೇನಾ? ಈ ಮೇರ್ ಮಲ್ಲ ಲಾಂಗ್ ಟಾಪ್ ಪಾಡ್ದೇರ್. ಆಂಡ ಪೂರ ಪೋಯ್ಬೆ. ಆಂಡ ಆಂಡ ಟುವಾಲ್ ಟುವಾಲ್ ಅತ್ತು ಖರ್ಚಿ ಏನ ಹ್ಯಾಂಡ್ ಖರ್ಚಿ. ಇದ್ನ ಲಾಂಗ್ ಟಾಪ್. ಎನ್ನಲ ಲಾಂಗ್ ಟಾಪ್ ಐಕೆ ಬಂಡೆ. ಪ್ಯಾಂಟ್ ಹಿಡಿದು ಪೂರ. ಮೇರ್ಲ ಲಾಂಗ್ ಟಾಪ್ ಪಾಡ್ತೀರಿ. ಎಂಕ್ ಭಾರಿ ಇಷ್ಟ ಈ ಡ್ರೆಸ್ ಅವ. ಎಂಕ್ ಇಂದುವೇ ಪಾಡ್ಗನ ಇಂಕ್ ಏಪಾಲ್ ಅಂದು ಎಂಚಿನ ಹೊರರ ಪಾಡ್. ಇಂಕ್ ಮಸ್ತ್ ಇಷ್ಟ ಅಂದಿನೇ ಪಾಡ್ಗಂದ ಹಾಕೊಂಡು ದಾದಂದು ಗೊತ್ತಿಚ್ಚಿ. ಪಂಡ ನೆತ್ತ ವರ್ಕ್ ಎಂಕ್ ಇಷ್ಟ. ಬೊಕ್ಕ ಕಂಫರ್ಟೇಬಲ್, ಲೂಸ್ ಅದು ಪೂರ ಕಂಫರ್ಟೇಬಲ್ ಉಂಡು. ಐಕೆ ಬಂಡೆ ಇನ್ಲ ಡಿ ಮಾರ್ಟ್ ಪೋಯಿ ಅಲ್ತ ಟಾಪ್ ಕನಕ ಅಂದ್ರೆ ಇಂದು ಡಿ ಮಾರ್ಟ್ ದಾನಿ ಕಂದಿನ. ಅಂಡೆ ನೀ ಅಂದ್ರೆ ಕುರ್ಚಿ ಬಂದಿಚ್ಚಿ. ಛೇ, ನಾನು ಏಕ ಪೋಪು ಆಂಡಕ್ಕ ಎಂಕ್ ಟುವಾಲ್ ಇಜ್ಜ ಕುರ್ಚಿ ಮಲ್ಲೇಜಿ ಬರ್ಸದ. ಚಾರ್ಜರ್ ಪೂರ ತಪ್ಪಾಯರ, ಕೇಬಲ್ ಪೂರ ತಪ್ಪಾಯರ, ಇನ್ವರ್ಟರ್ ಕೈ ಕಣ್ಣು ಬೂತದಲ್ಲ. ಸ್ವಾಮಿ ಜೋಜ ಕೈಕಾ ಸುಖ ಕೊರ್ಲೆ, ಆರೋಗ್ಯ ಕೊರ್ಲೆ, ಎಡ್ಡೆ ಬುದ್ಧಿ ಕೊರ್ಲೆ. ಹಾ ಹಾ ಆಂಡ ಸ್ಟೇಟಸ್ ಬರ್ದು ಕಾಂಡ ಸೆಲ್ಫಿ ದೆಪ್ಪೆ. ನೆನಪಾತು ಜಗಿತ್ತೆ ಸೆಲ್ಫಿ ದೆಪ್ಪು. ಫೇಸ್ಬುಕ್ ದರ ಬರ ಲೈಕ್ಸ್ ಬರ್ತದ. ಲೈಕ್ಸ್. ಆ ಯಾಕಂದ್ರೆ ನಿದ್ದೆ ಮಧ್ಯಾಹ್ನ. ಲೈಕ್ಸ್ ಒಂತೆ ಲೈಕ್ಸ್ ಕಮೆಂಟ್. ಕಾಣ್ಲಂಡ. ಈ ಕಾಲೇಜ್ ಪುನಃ ಈತ ಕೊರ್ಲಿತ್ತು ಜಯ. ಕಾಲೇಜ್ ಪುನಃ ಮೋನಂದ ಬಾತಿಲಕದೆ ದರ್ಪತ್ತಿಲಕ ಕಣ್ಣು ದರ. ಇತ್ತೆ ಪತ್ತು ಪೂಜಿಲೆಕ. ಐಕೆ ಅಂತ ಅಮ್ಮ ಇವಾಗ ಸೋಕ ಹಾಕ್ಬೇಕು. ಆ ಪೊಣ್ಣು ಜೋಗ. ಅದತ್ತು ಸತ್ತ ಬೋಡು ನಾಗುರಿ. ಗಾರ್ಡನ್ ಏಂಜಲ್ಸ್ ನಿಕಲ್ಲ. ಅಲ್ಲ, ರೇಷ್ಮಾ ಬಾರಿ ಇತ್ತೆಲ್ಲ ಉಂಟು. ಹೌದು, ನಾವು ಆಂಜಲೋ ಸ್ಟೋರ್ ಅವಿಜ್ಜ ಅಂದ. ಆಂಜಲೋ ಸ್ಟೋರ್. ಬೊಕೊಂಜಿ ಫ್ಯಾನ್ಸಿ ಲುಕ್ ಮೀ ಇಂದ. ಶ್ರೀದೇವಿ. ಲುಕ್ ಮೀ ಫ್ಯಾನ್ಸಿ. ಅದೇ. ಅಲ್ಲ, ಎಂದು ಗರಡಿ ಬೈಕ್. ಗರುಡಿ ಜ್ಯೂಸ್. ಗರಡಿ. ಗರುಡಿ ಜ್ಯೂಸ್ ಸೆಕ್ಷನ್ ಉಂಟು. ಅವು ಒಂಚೂರು ಎದುರು ಬೋಡು. ಅವಳೇನು ಅಣ್ಣ ಇತ್ತಿದ್ರು ಇದ್ದಾರೆ ಸ್ವಂತ ಹೋಟೆಲ್ ಉಂಟು ಮಗದವಳು. ಕೊಡಿ ಕೂಚಿಲೆ ಎನ್ನ ಪುಟ್ಟಿನ ಊರುಗು ಬರುದಿಲ್ಲ. ಇದೇ ಊರ ಪೋಡಿ ಅಟ್ಟನೆಗೆ ಎಂಕ್ ಬಾರಿ ಆಸೆ ಉಂಟು. ನಾನು ಬರೋಣ ಗರುಡಿ ಜಾತ್ರೆ. ಕಡೆಗೆ ವರ್ಕ. ಆತ ಅಲ್ತಾಟನೆ ಲೇಟಾಣ. ಈ ಆಟ ಎಲ್ಲಿ ಶಾಮಿ ಅಪ್ಲಿ ಶಾಮಿ. ಸ್ವಾಮಿ ಜೋಜ ವೈದ್ಯರ್ಲೆ. ಇದು ರೆಡ್ ಬಿಲ್ಡಿಂಗ್. ಜ್ಯೂಸ್ ಸೆಕ್ಷನ್. ಇದು ರೆಡ್ ಬಿಲ್ಡಿಂಗ್ ಇತ್ತೆ ಒಂಚೂರು ಅದೇ ಒಂಚೂರು ಬೇಗ ಬೈದುಂಡು ಅತ್ತುಂಡ ಒಂಜಿ ಬೊಲ್ಪು ಇದ್ದುದು ಅದನ್ನ ಸಂಡೆ ಹತ್ತನಾಡ ಅತ್ತದೆ ಸಂಡೆ ಹತ್ತನಾಡ ಹೊರ ನಮ್ಮ ಸ್ಕೂಲ್ ಹೋದಲ್ಲ ಆತ. ರೆಡ್ ಬಿಲ್ಡಿಂಗ್ ಅಂತ ಎದುರು ಪೋಡು ಎದುರು ಪೋ ಎದುರು ಪೋದು ಲೈ. ಓ ರೈಟ್ ಲೆಫ್ಟ್. ಆಮೇಕ್ ಆಮೇಕ್ ಆಮೆ ಇರ್ನ ಆಮೇಕ್ ಪಂಡದ ಆದವು. Driver side right. ಆ. ಓ ರೂಟ್ ಮೂಲ. ಅರೆ ಅಲ್ಪ ಸಪೂರ ರೋಡ್ ಉಂಟು, ಕಾರ್ ಉಂಟು ಉಂಟುತ್ತಲೆ. ಇದು. ಒಂತುಲ ಒಂತುಲ ಅಲ್ಪ ಒಂಜಿ ರೋಡ್ ಒಂಚೆ ಬಲ ಟೆಂಪ ಟರ್ನ್ ಆಡತೆ. ಕವಿತಾನೆ ಒಂಚೂರು ತೂಕೋಡು. ಫೋಟೋ ಅಕ್ಕನ ಶಾಲೆ. ಅಕ್ಕನ ಸಾಲೆ. ಆ ನೆಟ್ಟೆ ನೆಟ್ಟೆ ಈ ಸಪೂರ ಅಲೆ ಸ್ಯಾಂಟ್ ಎವೆಂಚಿನ ಸ್ಯಾಂಟ್ ಎನ್ನಾಸ್ ಅವು ಏ ಸಿ. ಇಂದದ. ಹಾ ಅಂದ್. ಸರಿ ಅದು. ಆ, ಅವೇ ಅವೇ ಸರಿ. ನೆಟ್ಟೆ ಚಕ್ಕುಲಿದ ಮಲ್ಲ ಫ್ಯಾಕ್ಟ್ ಚಕ್ಕುಲಿ ಫ್ಯಾಕ್ಟ್ರಿ ಬಂಡ ಬಾರಿ ಫೇಮಸ್. ಹೋಲಿ ಹಿಲ್, ಹೋಲಿ ಹಿಲ್. ಯಾನ ಅಂಕಲ್ ದೇನಿ. ಹೋಲಿ. ಅಂಕಲ್ ಹೋಲಿ ಹೋಲಿ ಹಿಲ್. ಬೊಕ್ಕ ಮಂಡೆ. ಹೋಲಿ ಹಿಲ್, ಹೋಲಿ ಹಿಲ್. ಈ ಪಲ್ಲೆ ಮದುವೆ ದೂರ. ಮದ್ಮೆ ಬೋಂಡದು ಯಾನ್ ಒಂಜಿ ಆಜ ಆಜಾರಕ್ ಬರಡು ನೆನ್ನಿ ಯಾನ್ ಮಂಗೆದಿ ಆಜಾರಕ್ ಇಡೇ ಬರಡು ಪನ್ಪು ನಾಲ್ ನಿಕ್ಲ್ಡ ಆಜಾರಕ್ ಬಿದಾಡೋಡು ಬಣ್ಣಿ. ರೈಟ್ ಗದ. ನೆಟೇನ ಒಂಜಿ ರಡ್ಡಿಲ್ ಕಡಕ್ತದೆ. ಮತ್ತೆ ಎಂಕುಲು ಆ ಮನಿ ಅಡ್ನ ಕೇಂದ್ರ. ಮಣಿ ಆಡಿಣ್ಣ ಆಡು ಮಣಿ ನಮ್ಮಡಿ. ಆ ಭೂತದಿಲ್ಲ ಅಣ್ಣ ಮಣಿ ಆಡೋದು ಪುಡದೆ. ಅದು ಜನಕ್ಕೆ ಲುಕ್ ಇರುತ್ತೆ ಜಾಲ್ಡ್ ಲೈಟ್. ಮಸ್ತ್ ಲೇಟ್, ಮಸ್ತ್ ಲೇಟ್. ಹಾಂ, ಕಾಯಿನ್ ಸಿಕ್ಕೋದು ಅಲ್ಲ ಆಂಟಿ ಎದೂರು ಅದೇ ಅಲ್ಲ ಆಂಟಿ ಆಂಟಿ ಎದೂರು ಉಲ್ಲೆ ಪೋಲೆ ಪೋಲೆ ಕೈ ಮುಗ್ಗಿಲೆ ಪೂ ಕೊರ್ಲೆ ಅಲ್ಲ ದೊಡ್ಡನ ಪೂರು ಉಲ್ಲೆ ಅಲ್ಲ ಆಂಟಿ ಎದೂರು ಉಲ್ಲೆ ಪೂ ಪೂ ಕೊಡ್ತೀವಲ್ಲ ಪೂ. ಶಾಮ್ ಹೇಳ್ತಾರೆ ತಾರ ಐದರ್ತು ದಿಂಚದಿಯರ ಬಲ್ಲಿ. ಅವು ಬಲ ಸರಿ ಅವ್ರು ಆವು ಕಡ್ಪುನ ಮಾತ್ರ. ಸ್ವಾಮಿ ಅಲ್ಪಲೆ. ಇದಲ್ಲೇ ಸ್ವಾಮಿ ದತ್ತ. ಎನ್ನ ಪುಳ್ಳಿ ಎನ್ನ ಪುಳ್ಳಿ ಕೊಂಚ ಜುಟ್ಟಿಗೆ ಮಲ್ಲಿಗೆ ಉಂದೆ ಅದಕ್ಕೆ. ಪುಲ್ಲಿನ ಸುಮಾರಾಯ. ಎನ್ನ ಮಲ್ಲ ಪುಳ್ಳಿ. ಎಲ್ಲಿಯ ಪುಲ್ಲಿ? ಲಾಸ್ಟ್ the ಪುಲ್ಲಿ. ಅತ್ತ ಅವು ಎಲ್ಲಿಯ ಪುಳ್ಳಿ ಅತ್ತ ಮೇಘನ. ಹಾ ಹಾ, ಮೇಘನ. ಕೊಂಚ. ಹಾ, ಮೇಘನ ಎಲ್ಲಿ ಅತೆ? ಮೇಘನ ಎಲ್ಲಿಯ ಪುಳ್ಳಿ? ಅಂದೆ ಸುರೂತ ಪುಲ್ಲಿಂದು ಅತೆ ಮಲ್ಲ ಗೋಣೆ. ಮಲ್ಲ ಗೋಣೆ, ಮಲ್ಲ ಗೋಣೆ. ಜುಟ್ಟಿಗೆ ಮಲ್ಲಿಗೆ. ಅಲೆಗೆ ದೀದು ಬಿಡ್ಲ. ಅವಾಗ ವರ್ಷ ಆಯ್ತಾ ಅಂಡಿ ಆ ಮೇಘನ ಮದ್ವೆ? 4 ವರ್ಷ. ನಾನಲ್ಲ ಎನ್ನ ಮಗ ಎಲ್ಲಿ ಒಪ್ಪೊಡು ಬಂಡ. ಫಸ್ಟ್ ಟೈಮ್ ಕಮಿಂಗ್ ಬ್ಯಾಕ್. ಹಾಗೆ 2 ವರ್ಷ ಆದ ಬಾಲೆಗೆ ಆಯ್ತು ಚಂದ ಮಮ್ಮಲಿಯ. ಅದೇ ಆಂಟಿ, ಅದೇ ಏತ್ ಜನ ಏನನ್ನೊಂಜಿ ಫೈಂಡ್ ಔಟ್ ಬಂತ. ಹಾ, ಈ ರಶ್ಮಿ ಅತ್ತ, ರಶ್ಮಿ ಅತ್ತ ಒಂಜಿ ಸೆಲೆಬ್ರಿಟಿ ಎಲ್ಲಿಯ. ಅವು ಯೂಟ್ಯೂಬ್. ದಾದದೆ? ಅಂಚೆ ಕೊರೆಪುಜು ಅಲ್ಲ, ಏರೇ ಕೊರೆಪುಜು. ನಾಯಿನಾರ ಮಣಿ ಕೊರೆ. ಅಂಚೆ ಕೊರೆಪುಜು ಗೊತ್ತುಂಡು, ಗೊತ್ತುಂಡು ಫಂಕ್ಷನ್. ಒಂದು ಎನ್ನ ಪೊಪ್ಪನ ಕುಟುಂಬದ ಗುರ್ತಗು. ಸಾದಿನ ಪೋಪಿನ. ಅದೆನ್ನ ಪೊಪ್ಪನ ಅಮ್ಮನ ಮೆಗ್ಗಿಯನ ಕಲ್ಲ ಇಲ್ಲ. ಅಂಚ ಮೂಲು ಬೂತದೆ ನೇ ಮೂಲ್ತಲ್ಲಿ ನನ್ನ ಕ್ಯಾಮೆರಾ ಬತ್ತನ್ನ ಬೇಗ ಪಾರ್ ಬರ್ಬೋದು. ಹಾಂ, ದಿಯ ಪ್ರಸಾದ ಪಾಟ್ನ ದೆಪ್ಪೋಡಿಗೆ. ಹಾಂ, ಪಾಡ್ಲೆ. ಶಾಮಿ ಜೋಜ ಕಲ್ಲುಟ್ಟಿ ಅಮ್ಮ. ಹಾಂ, ಶಾಮಿ ಕಲ್ಲುಟ್ಟಿ ಅಮ್ಮ. ಹಾಂ, ಮಲ್ಲಕ್ಲೆ ಪಾಡ್ರೆ ಬಲ್ಲಿ ಇಲ್ಲಿ ಜೋಕ್ಲ. ಶಾಮಿ ಜೋಜ. ಹಾಂ, ಆಂಡೆ ದೊಡ್ಡ ತರಕ್ ಪೂದೀನಿ ರೇಗ. ಹಾಂ, ಇರ್ನ ದೊಡ್ಡ ಇರ್ನ ಅಜ್ಜಿ ತರಕ್ ಪೂದೀನಿ ರೇಗ. ಅಲ್ಲಿ ಯಾರ ಆಂಟಿ ವೀಡಿಯೋ ತೂಪೇರಿಗೆ. ಅಲ್ಲಿ ಯಾರ ಆರ ಆಂಟಿ ತೂಪೇರಿಗೆ ಇರೇನು ವೀಡಿಯೋಡಲೆ. ಮಸ್ತ್ ಜನ ವೀವರ್ಸ್ ಇಲ್ಲ ಇಲ್ಲ ಇಲ್ಲ. ಇರೆನ್ನ ಪೂರ್ ಇರು ಒಂಜೇ ಅಂಗಿ ಪಾಡುವರತ್ತೆ. ಚಾಕಿರಿ ಅವರಿಗೆ ತೀರ್ಥ ತಿಂಗಳ ಸಂಕ್ರಮಣ ಅಂಚಾರು ಅನು ಪೂಜಾರಿ. ಅನದ ನಿತ್ಯ ಸಂಕ್ರಮಣದ ತಿಂಗಳ. ಹೌದು, ಕುಟುಂಬ ಒಪ್ಪಿಗೆ ಅದ. ಒಪ್ಪಿಗೆ ಅದ. ಈಗೆಲ್ಲ ಒಪ್ಪಿಗೆ, ಕುಟುಂಬ ಒಪ್ಪಿಗೆ ಬರೋಡು. ಕುಟುಂಬ ಎಲ್ಲ ಅವ್ರನ್ನ ಕೈ ಬತ್ತಿ ಅಲ್ಲ ಅವ್ರನ್ನ ಜೋಕು ಅದು ಗುಡ್ದುಕಾರಂದೆ ಅವಳು ಆಪುಜಿ ಇದೇ ಮನಸ್ಸುಂಡ. ಆಡದ ಅಪ್ಪ ಒಪ್ಪಿಗೆ ಅದ. ಆಡು ಸ್ವಾಮಿ ಕಲ್ಲುಟ್ಟಿ ದಾದನ ಸ್ವಾಮಿ ಪರಮಾತ್ಮ ಪಂಜುಡಿ ದಾದನ ಹಿರಿಯ ಕರ್ತಾವ ದಾದನ ಇಂಕ ನನ್ನದ್ದು ಮಿತ್ತೆ ಚಾಕಿರಿ ಮಂತಾರೆ ಬಂಗಾಪು ಮಂತಿನ ತೀರ್ಮಾನ ಮಂತಂದೆ. ಅಂಚಾದ ಈಗಲ ಕುಟುಂಬಡೆ ಒಂಜಿ ಬೋಡಾಯಿನಂಚಿನ ಜನ ನಿಕುಲು ತೀರ್ಮಾನ ಮಂದ. ಅವು ಎಂಚಿನ ಜನ ಬಂದು ನಿಕ್ಲೆ ಮಾಯಡು ಗೋಚಾರ ಉಂಡು. ಎಂಕುಲು ತೀರ್ಮಾನ ಮಂತದ್ದು ಕುಟುಂಬದ ಒಪ್ಪಿಗೆ ದೆತ್ತೊಂದು ನಿಕಲ ಚಾಕರಿಗೆ ಜಪ್ತ ಒಂದಿಲ್ಲ. ದಾದನ ಎಂಕುಲ ಈ ಮಣ್ಣು ಚಾಕರಿ ಮಂತಲ್ಲ. ಅಂಚೆ ದಾದನ ಆ ಮಣ್ಣು ಈ ಮಣ್ಣು ಬರ್ತದೆ ಚಾಕರಿ ಬೂಲೇನ್ ಕೊರೊಂದಿಲ್ಲ. ಕೊಟ್ಟ ಒಂದೆ ಆ ಬೂಲೇನ್ ಪಲಿಪಾದ ತಿಂಗೋಲು ಒಂಜಿ ಪೋಡಾಂಡ ಅಕುಲು ಚಾಕರಿ ಮಂತಿನ ಫಲೋ ನಿಕ್ಲು ಈ ಮಣ್ಣು ಒದಗಾದ ಕೊಪ್ಪಿನ ಅಂಚಿನ ಪುಣ್ಯಕೀರ್ತಿ ನಿಕ್ಲಿಗೆ ಈ ಮಣ್ಣದ ನಂಬೆ ಸತ್ತರೆ ಕಾಂಡ ಕಲಾ ಸನ್ನಿಧಿ ಬರ್ತದೆ ಕದ್ದಿರ್ದು ಸಂಕ್ರಮಣ ಬರ್ತದೆ ತಿಂಗಳು ಚಾಕರಿ ತಬಲ ತಿಂಗಳು ಒಂಜಿ ಬೋಡನ ಕೊರ್ಪಲ್ಲ ಅಂದ. ಮೊಬೈಲ್ ಮಾತ ಪ್ರಸಾದ ತಿನ್ನೊಂದುಲ್ಲೆ ಇಂದ. ಏರ್ನ ಪ್ರಸಾದ ಆಂಟಿ? ದೊಡ್ಡನ ತಗಂಬೆ. ದೊಡ್ಡನ ಪ್ರಸಾದ. ಕಂಡ ಆಯನ ಪಿಜ್ಜಿ ಅತೆ, ಆಯನ ಪಿಜ್ಜಿ, ದಿಯನ ಪಿಜ್ಜಿ. ರಾಜ ಅಜ್ಜಂದು ಮಾಮೇರು. ಅಲ್ಲ, ಚುಮ್ಮಿತುಲ್ಲ ಅಜ್ಜಿನ ಪ್ರಸಾದ ತಿನ್ಕೊಂತುಲ್ಲ ಚುಮ್ಮಿ. ಹಾ, ಹಾಂಡ ನಿನ್ನಾತಜ ಕೋರಿ ಹೋಗ್ತದೆ. ಎಂಕೊರ್ಚಿ ಎಂಕ್ಯಾವ್ ಚುಮ್ಮಿ ಚುಮ್ಮಿ ತೋಪುದ ಕೈತಲೆ ಅಂತ ಒಂದಲ್ಲ ಬಲಸು ಬಲಸು ತಿನ್ನಿಯರು ಆಂಡದೆ ತೋಪುದ ಕೈತಲೆ ಉಲ್ಲ. ಎನ್ನ ಕೈಟು ಮುಳ್ಳುಂಟು ಬಂಗುಡ ತಿಂದಿನ. ಒಂದು ಹುರ್ದ ಕೊರಿಯಾ. ಅವೇ ಅಲ್ಗು ಪತ್ತನ ಕಾಪುಂಡತೆ. ಬೇಗ ಆಪುಂಡು. ಇದು ಇದು ಬೈದಿನಿ. ಮರ್ಮೆ ರಿಕ್ಷೆ ಅಂದೆ. ಹಾ, ಇದು ಉಂಡ ಪೈರ. ಪೂಲ್ಪುರ ಬಲಸಿನ ಉಪ್ಪುಂಡತ್ತ, ಬಲಸಿನ ಪುರ ತಿಂದುದಾಣ ನಾ ಪಿದ ಇಂಜಿ ವನಸಾದ ಪಿದಾಟ್ನು ಅದೇ ದೊಡ್ಡ ವನಸಾದ ಪಿದಾಟ್ನತೆ ನನ್ನ ದೊಡ್ಡ ಮೇರೋಡೆ ಊದುಬತ್ತಿ. ಹಾಂ, ಅವ ಕಳ್ಳ ಯೂಟ್ಯೂಬ್ ಕಳ್ಳ ಎನ್ನ ದೊಡ್ಡ. ಹಾಯ್ ಹಾಯಿಗೆ ಆರು ಮಾತ್ರ ಅಂದೆ. ಹಾಯಿಗೆ ಎನ್ನ ದೊಡ್ಡ, ಎನ್ನ ಎಲ್ಲಿಯ ದೊಡ್ಡ, ಎನ್ನ ಪಪ್ಪನ ಚಿಕ್ಕಮ್ಮ ಅದೇ. ಹಾಂ, ಏರ್ನ ರಮೇಶನ, ರಮೇಶನ ಚಿಕ್ಕಿ, ರಮೇಶನ ಮೋಕಿದ ಚಿಕ್ಕಿ. ಒಳ್ಳೆ ಒಳ್ಳೆ ಆಂಡೆ ಆಂಡೆ ಎಕ್ಕೊಂಡುದು. ಓಕ ಅಲ್ಲ ಪರಂದು ಪ್ರಸಾದ ತಿನ್ನೋಡು. ಏರ್ನ ಬಾಲದನ ಎನ್ನೊಂಜಿ ವೀವರ್ಸ್ ನಕಲು ಆಂಡಲ ಪೊರ್ಲಿಜ್ಜರ ಇದೊಡೊಡು ಉಂಡ ಒರಿಜಿನಲ್ ವಿಡಿಯೋ ಪಲ್ಲೆ ಎನ್ನ ವಿಡಿಯೋ ಚಾಪುಡು. ಭಾರಿ ಖುಷಿ. ಅದೇ ಆಡ ನಿಕ್ಲೆಗ್ ಗುರ್ತದಿಕ್ಕಿ ನಾವು ಮಾತೆಲ್ಲ ಬಂದು ನಾಶ್ ಉಂಟು. ಅಂಚ. ಅಡಿಗೆ ಮೆರ್ನಾಗೆ ಸೂಪರ್ ಆಗ್ತದೆ. ಕೋರಿ ಸುತ್ತ ಅಂತ ಪರ್ಕೊಂಡು ಹಚ್ಚಿ ರಶ್ಮಿ ಅಕ್ಕನ ಹಾಕಿ, ರಶ್ಮಿ ರೆಸಿಪಿ ಇರ್ದಲ್ಲ, ಸೂಪರ್ ಆಗ್ತದೆ. ಹಾ, ಖುಷಿ ಆಗ್ತದೆ. ಬರ್ತಾ ನಾನು ಹಾಕ್ತೂಕ. ಮೂಲೊಂಜಿ ಎಲ್ಲಿಯ ಸಂಸಾರ ಉಂಟು ನಮ್ಮ ಮೂಲೊಂಜಿ ರಡ್ಡು ಜೋಕ್ಲಿಲ್ಲ. ದಾದೆ ಪುದಾರು? ನಾನು ಇರ್ನ ಧ್ರುವಿ. ಎನ್ನ ಗುರ್ತದಿಕ್ಕನೆ ರಶ್ಮಿ ಆಂಟಿನ ಗುರ್ತದಿಕ್ಕಂಡೆ ಅಂದೆ. ಇಂದು ಎನ್ನ ಡ್ರೆಸ್ ಫೇವ್ರೆಟ್ ಅಂಚೆ ಯಾನ್ ಏಪತುಂಡಲ ಅಂದೇನೆ ಪಾಡ್ ಏರ್ಲ ಎನ್ನಿರು ಒಂಜೆ ಡ್ರೆಸ್ ಮಸ್ತ್ ಖುಷಿ ಆಂಡೆ. ಒಂಜಿ ಪಾತೆರ್ನ ಮೇನ್ ಅದೇ ಅದೇ. ಹಾವು ಬರಡೆ ನನಗೆ ಏಪತ್ತಿಕ್ಕು. ಹಾಂ ಅಂದೆ. ಹಾಂ ಆವಣ್ಣ ಬರ್ಬಾ. ಬಾಯ್ ಬಾಯ್ ಬಾಬಾ. ಉಂಡು ಹೋದ ಕೊಂಡು ಹೋದ ಪಣ್ಲಕ್ಕಂದ ಆತ ಉಂಡು ಹೋದ ಕೊಂಡು ಹೋದ ಅಂದೆ. ಅಂತಂದು ಗಾಡಿಗೆ ಮೋಲ್ ಮೋಲ್ ಕೊರ್ನಿ ಗಾಡಿಗೆ ಪಾಡ್ರೆ ಅಂದೆ. ಹಾ, ಮೋಲ್ ಕೊರ್ನಿ, ಮೋಲ್ ಕೊರ್ನಿ ಗಾಡಿ. ಹಾ, ಅಂಚ ಅಂದು ಅಂದು ಅರಕಿರಿಯಾರೆ ಅರ್ದಕ್ಕ ಅಂದು ಗಾಡಿಗೆ ಪಾಡ್ರೆ. ಎಂಗುಲ್ ಪಿದಾಡುವ ಬರ್ಪ. ದೊಡ್ಡ ದೊಡ್ಡ ಬಾಯ್ ಅಜ್ಜ ಬಾಯ್. ಪಂಡೆ ಬಾಯ್. ಚುಮ್ಮಿ ಆಂಟಿಡ ಪಂಡ್ರ ಪಾಯಲ್ ಅವ ನಮ್ಮ ಪಿದಾಡ್ದ ನಮ್ಮ ಗಾಡಿ ಬೈದನು. ಉಂಡು ಗಾಡಿ, ನಮ್ಮ ಗಾಡಿ ಬೈಜಿ, ನಮ್ಮ ಗಾಡಿ ಬೈಜಿ. ನಾನಲ್ಲ ಗಾಡಿ ಬೈದುಂಡು ಬಂಡೇರು ಮೇರು ಒಲ್ಲೇರು ಮೊಕುಲ್ ಚುಮ್ಮಿನ ಕುಲ್ಲ ಬೈಜಿ. ಗಾಡಿ ಎದುರು ಬೈದಿನಿ ಜೋಕುಲ್ ಬೋದು ಕುಲ್ದೇರ್ಗೆ ಆಲ ಹುಲು ಮಲ್ಲಿಗೆ ಪೂರ ಬಲ್ಲ ಪುಣ ಅಂದ್ ಬೊಡ್ಚಿದಾಯ ಪೋಯ್. ಇಂದು ಸೀಮ ಎಂಕ್ ಎಂಕ್ ಗಾಡಿ ಪಾಡ್ನ ಮಂಡೆ ಜಿದ್ದಾಣ ಸೀಮ. ಮೊಬೈಲ್ ಉಂಟಾ? ಇಜ್ಜಿ. ಆಯ್ಶು ಉಂಡು. ಚಪ್ಪಲ್ ಉಂಡು ಮೇರೆಗ್. ಮೋಲು ದಿಯನ್ ಪೆದ್ದಿನ ವರ್ಷೋಡು ಕೋಲ ಆತು ನಂಚ ಮೋಲ್ ಬೈಜಲ್ ಕೋಲಾಗ ಮಂಗೇದಿ. ಆ ಮೋಲ್ ಅವೇನ್ ಪೂರ ತಿಕ್ ತಿರ್ತು ಬಾಡು, ತಿರ್ತು ಬಾಡು, ಬಾನೆಟ್ ಬಾಡು. ದಾದಕ್ಕ ಆಯ್ಜಾ. ಬಸ್ಸೊಂಜಿ ಪುಡ್ನೆಟ್ಟ. ಅವು ಸೀಮಾ ಕೊರ್ನಿ, ಸೀಮ ಪಂಡಿ ಗಾಡಿ ಪಾಡ್ಲೆ ಗಾಡಿ ಪಾಡ್ಲೆ ಮೆರೆಗುಂದು ಬೆಡ್ರೂಮ್ಗೆ ತಾಯಿಯ ಮಡಿಲಲ್ಲಿ ಅದೇ ತಾಯಿಯ ಮಡಿಲಲ್ಲಿ ಅಲ್ಲೇ ತೂಲ ಅಲ್ಲಿಗೆ ರಡ್ಡ ಅಮ್ಮನ ತೂಲಲೆ ದೋಡೆಗ್ ಅಲ್ಲಯ್ಯ ಅದು ಪಕ್ಕ ನಾಟಕದಲ್ಲ ಮಲ್ಲ ಡ್ರಾಮಾ ಬಾಲಿಗೆ ಲೈಟ್ ಪೂರುಡಿ ಅಲ್ಲ. ಡ್ರಾಮಾ ಕ್ವೀನ್ ಅಲ್ಲ, ಮಲ್ಲ ಡ್ರಾಮಾ ಕ್ವೀನ್ ಅಲ್ಲ. ఒక ಎನ್ನ ನಂಬರ್ దా ಕೋಟಿ ಕೋಟಿ ನಂಬರ್. ಅಕ್ಕಿ ಬಾ ಉಂಟು. ನಮ್ಮ ಗಾಡಿ ಬಂದಾಗ ಗೇಟ್ ಲೈಟ್ ಆನ್ ಆಯ್ನದ. Sensor sensor sensor. ಆ ಪೂರ ಮೂಜಿ ಮೂಜಿ ಇಂತಲೇ ಮೂಜಿ ಗಾಡಿ ಅದೇ. ಮೂಜಿ ಗಾಡಿನ. ನಾ ಬಂಡೆ ಇಂಚಿ ದೀಕ. ಮಲ್ಲಿಗೆದೊಂದು ಆಸೆ ಮುಗ್ಗಿಯರಿಚ್ಚಿ. ಏತ್ ಮಲ್ಲಿಗೆ ಉಂಟು, ಸುಮಾರು ಉಂಟು. ಗಂಟೆ ತಾಂಡು ಗಂಟೆ ಪತ್ತೊಂಜಿ ಕರಿಂಡು. ಆ ಒಪ್ಪಂಡ ಇನಿ ಎನ್ನ ಪೊಪ್ಪನ ಕುಟುಂಬದ ಪೊಪ್ಪನಿಲ್ಲದ ಪೊಪ್ಪನ ಭೂತ ಹೋಗ್ಬೋದು, ಪೊಪ್ಪನ ಕುಟುಂಬದ ಭೂತ ಹೋಗ್ಬೋದು ಬತ್ತೀನಿ ಪುರ್ತುಲ ಅಣ್ಣನ ಯಾವ ಪಣ್ಣನ ಇಂಥ ಬ್ಲಾಗಿನ ಮುಗಿಪುಗತ್ತ. ಎಲ್ಲದ ಬ್ಲಾಗ್ ತಿಕ್ಕಗ. ಹಾಂ, ಬಾಯ್, ಗುಡ್ ನೈಟ್. ಹೀಗೆ ಮಲ್ಲಿಗೆ ಪಲ್ಯನ ಫ್ರಿಜ್ ಹಿಡಿದಿಪ್ಪು ನೀನು ಗಾಡಿ. ಚಪ್ಪಲ್ ಉಂಟು ಕೊರ್ಲೆಗೆ. ಅವು ಪಂಡ ಪಾಡುಂಡತ ಮಂಚ ಪೂರ ಅವು ದಿಯರ ಆಪುಜಿ. ನಾನು ಫ್ರಿಜ್ ಹಿಡ್ದು ಒಂದು ಆಪು ಅದೇ ತರಟಿತ್ತಿನ ಮಲ್ಲಿಗೆ ಎಲ್ಲ ತೀರ ತರಟಿಜ್ಜ ನಿನ್ನ ತರಟಿತ್ತಿನಲ್ಲ ದೀಕ. ಇನಿ ಮಲ್ಲಿಗೆಲ್ಲ ಇದು ಇದು ಬರ್ಸಾತ್ತನಲ್ಲ ಮಲ್ಲಿಗೆ ಭಾರಿ ಕಾಸ್ಟ್ಲಿ. ಇದನ್ನ ಬರ್ಸ ಬೂರಿ ಕೂಡಲೇ ಮಲ್ಲಿಗೆ ಕಮ್ಮಿ ಆಪು. ಪಂಡ ಸೀಸನ್ ಟೈಮ್ ಆತ. ಇನಿ ಮಸ್ತ್ ಬೂತಾಗ ಪೂರ ಬೂತಾಗ ಎಲ್ಲ ತರಟು ಪಿಂಗಾರಲ್ಲಿ ಇತ್ತುಂಡತ. ಒಂಜಿ ರೋಸ್ ಉಂಟು, ಪಿಂಗಾರ ಇತ್ತುನದ ಎನ್ನ ತರಟು, ಎನ್ನ ತರಟು ಪಿಂಗಾರ ಬೂರ್ದು ನಾದತದೆ. ಅಂಕ ತರವೇ ನಾವು ದಾದನ ಮಧ್ಯಾಹ್ನ ಜಪ್ ಒಂಚೂರು ಬಯ್ಯ ಬತ್ತ ಜಪ್ಪು ಮಕ್ಕಳು ಜಪ್ಪೆರೆ ಬುಡ್ಜೇರ್ ಅಂಚಾರ್ ಒಂಚೂರು ಒಂಚೂರು ನಿದ್ರೆ ಅದು ಲಕ್ಕಣ ತರನೇ ಬೇನೆ ಅಪ್ನೆ ಮಾತ್ರೆ ಪರಿಗಟ ತರ ಬಂದ ಆವ ಪಂಡ ಎಲ್ಲ ದಿಕ್ಕು ಫಂಕ್ಷನೇ ಫಂಕ್ಷನ್. ಇನ್ನು ಸಂಡೆ ಪೋಯಿ ನನಗೆ ಗೊತ್ತಾಜಿ ರಡ್ಡು ಮದಿಮೆ ಅಲ್ಲ ಪಿಂಗಾರೆ ಬೊಕ್ಕ ಪಂಡಿ ಜನ ತಡ ಪಿಂಗಾರೆ ಇತ್ತು ನಂದು.